Hi guys, welcome back to YouTube channel. ನಾನು ಒಂಜಿ ಫ್ರೆಂಡ್ನ ಮದ್ಮೆಗ್ ಲಾಸ್ಟ್ ಟೈಮ್ ಏನು ಅಚ್ಚನ ಬ್ರೈಡ್ ಟು ಬಿ ಮಂತಿತ್ತ ಅಲ್ಲ ಮದ್ಮೆ ಉಂಡು ಈಗ. ಮದ್ಮೆಗೆ ಪೋಂದಿಲ್ಲ. ಅಜಂದ ಹನುಮಗಿರಿ ಟೆಂಪಲ್ ಮ್ಯಾರೇಜ್ಗೆ. ನಮ್ಮ ಮುಲ್ಪರ್ದು ಕೂಡು ಬ್ಯಾಂಗ್ಳೂರು ಇತ್ತೆ ಪಿದಡ್ನಾತೆ. 9:30 ಉಂಟು. ಟಪರಪ್ಪ ಪೋಡು, ರಿಕ್ಷಾ ಬರ್ತದೆ. ಬಸ್ ಸ್ಟ್ಯಾಂಡ್ ಪೋದು, ಬಸ್ ಸ್ಟ್ಯಾಂಡ್ ಪುತ್ತೂರು ಪೋದು, ಪುತ್ತೂರು ಪಿರಂಜಿ ಬಸ್ ಬರ್ತದೆ. ಹನುಮಗಿರಿ ಟೆಂಪಲ್ಗೆ ಪೋಡು. ಮತ್ತೆ ಬರ್ತದೆ ಬಸ್. 9:30ಗೆ ಬೈದು ಕೆಎಸ್ಆರ್ಟಿಸಿ. ಇತ್ತೆ ಬಸ್ ಬರ್ತದೆ. 9:45 ಉಂಟು. ಫುಲ್ ಆರಾಮ್. ಪುತ್ತೂರು ಮತ್ತು ಪೋಡೆ ಹೊರಗ ಬಸ್ ಸ್ಟಾರ್ಟ್ ಆವಡಲ್ಲ ಆಗ್ತದೆ ನನಗೆ ಬೇಗ. 10 ಗಂಟೆಗೆ ಬಸ್ ಪಿದಾಂಡ್. ಪತ್ತೊಂಜರೆಕ್ ರೀಚ್ ಆಂಡ್. ಪತ್ತೊಂಜರೆ, ಪತ್ತೊಂಜಿ ಮುಕ್ಕಾಲ್ ಇಂಚ ರೀಚ್ ಆಂಡ್. ಅಂಡ 11:45ಗ್ ಈಶ್ವರ ಮಂಗಲಗ್ ಬಸ್ ಇತ್ತು. ಅಂಚ ಆಲಿಂಗ್ ಸ್ವಾತಿ ವೆಯ್ಟ್ ಮಲ್ತೊಂದಿತ್ತಲ್ಲ ಆತ್ ಕರಪ್ಪ ಪೋದು ಕುಲ್ಲಿಯ. ನಾವು we are in another bus. Hanumagiri. ಖುಷಿ. 11:45 ಅಂದ್ ಆತು ಜಿತ ಆಪುಂಡು ಗಂಟೆ ಏತಂದೆ? ಪದ್ರಾಡರೆ. 12:30 ಗೈಸ್, 12:30. 9:30ಗೆ ಪಿದಾಡ್ನಿ. 12:30 ಅಲ್ಲ, ಮುಲ್ಪ ಟೆಂ ಟೆಂ ಗೊತ್ತು ಎಂಕ್ಲೆಗ್. ಎಕ್ಸಾಕ್ಟ್ ಲೊಕೇಶನ್ ಗೊತ್ತುಜ್ಜಿ. ಲೊಕೇಶನ್ ಹಾಕ್ಬಿಡ್ಲಿ ನಾಯಿಲೆ. ನಡಪ್ಪರ ಉಂಡು ಮುಲ್ಪ. ನಡತೊಂದುಲ್ಲ, ನಡತೊಂದುಲ್ಲ ಗೈಸ್. ಹಾಂ, ರಡ್ಡ್ ಬಸ್ ಚೇಂಜ್ ಮಂತದ ಪಿರ ನಡತೊಂದು ಬರೋಡು. ಹಾಂ, ದಾಯಿತ್ ದೂರ ಮದ್ಮೆ ದೀಪೆರ್ ಗೊತ್ತಾಪುಜಿ. ಫ್ರೆಂಡ್ಸ್ ನಕ್ಲು ದೊಮ್ಮುಡ್ಲು ಸೈಪುಂಡು. ಹಾ ಸರಿ ಸರಿ. Actually guys, we don't know the location. ನಾಗರ ಕಟ್ಟೆ ತಿಕ್ಕೊಂಡು ಕಂಡಿದ್ದು. ಹೌದು, ಪೊಕ್ಕಡೆ ಪೊಕ್ಕಡೆ ನಡಪುಚ್ಚಿಯಾ ಸರಿ ಕೇನಿಯಾ. ದೊಮ್ಮುಡು ನಡತೊಂದುಲ್ಲ ಎಂಗ್ಲಿಗ ಒಂದಿಜ್ಜಿ. ಜರ್ನಿ ಜರ್ನಿ ಕಾಂಡೆ ಹಿಡ್ದು ಮಧ್ಯಾಹ್ನ ಮಟ್ಟ ಜರ್ನಿ ಆಂಡ್ ಎಂಕ್ಲ ಉನಸ್ ಮಲ್ಪುನು ಪಿದಾಡುನಿ. ಕೊಡೆ ಕಣ್ಣದಿರಿ, ಕೊಡೆ ಕಣ್ಣದಿರಿ. ಚಪ್ಪ, thanks, thanks madam. ಇಲ್ಲಿಗೆ ವೈದ್ಯ ಅಕ್ಕ ಹೊಲನ್ನು ತೋಜರ. ಡಬ್ಬ ಡಬ್ಬ ಇಂಕ. ಹಾಲು ಒಂದೇ ಗೊತ್ತು ಜಿಂಕ್ಲಿಗೆ. ಅಲ್ಲೇ ಇಪ್ಪುಡಿಯಾ, ಉಲೈಡ್ ಇಪ್ಪುಡಿಯಾ. ಯಾ ಮೂಲೆ ಕುಲ್ಲು ಬರಡ್ಲೆ ತಂಪುವಾರ ಅಚ್ಚುಲ ಅಚ್ಚುಲ ಕಂಡನಿಲ್ಲ. ಅವ್ವ. ಅತ್ತು ಶಾಲೆ ಮೂಲೆ ಓಲಿಯೋ. ಟೆಂಪಲ್ ಉಲೈಡ್ ಇಪ್ಪುಡಿಯಾ ಮೇ ಬಿ. ಹತ್ತು ಬಂಡಲ್ ತುಕ ಕಾಲ್ ಅಂತೆ. ದಾದ ಲೊಕೇಶನ್ ಗೈಸ್? ಎಂಕ್ಲೆಗಂತೂ ಒಂಜಿಲ ಅಂದ ಅಂದಾಜಿ ಯಾವೊಂದಿಜ್ಜಿ. ಏರ್ನಂಡಲ ಮದಿಮೆ ಉಂಡತ್ತ ದುಮ್ಮು ನಾನು ಪಿದರ್ದು ಜೆಪ್ಪುಗ ಕಾಂಡಲ ಕುಂದ್ ಸೀದಾ ಬರ್ಕ ಗೊತ್ತ ನನ್ನ ಲೊಕೇಶನ್ ನಾಡ್ನಾಗನೆ ಅಲ್ಲಿ ಒಂಜಿ. ಆಡ ಲೊಕೇಶನ್ ಎಂಕ್ ಸೆಂಡ್ ಮಲ್ಪರ ಪಂದಿತ್ತ ಬ್ರೈಡ್ ಅಲ್ಲ ಅನ್ನಲ್ಲ ಸೆಂಡ್ ಮಲ್ದ ಜಾಲ್. ಒಟ್ಟಾರೆ ಮೂಲು ಬತ್ತು ಎಂಕ್ ಪಣಂಬೂರು ಬತ್ತಲೆ ಕಾತು ಎಂಕ್ಲೆ. ಈ ಎಂಕಿತ್ತೆ ಈ ಲೊಕೇಶನ್ ನಾ ಗೊತ್ತಾ ಉಂಡು. ಸುಮಾರು ವರ್ಷಗಳ ಮುಂಚೆ ನಾನು ಇಲ್ಲಿಗೆ ಬಂದಿದ್ದೆ. ಸುಮಾರು ವರ್ಷಗಳ ಮುಂಚೆ. ಹಾ, ಎಲ್ಲಿ ಇತ್ತೆ ಅನ್ನಪ್ಪ ಎಂಕ್ ಮಾತ್ರ ಒಂದು ಮತ್ತೆ ಪ್ಲೇಸ್ ನೆನಪ ಉಂಡು ಎಂಬ ಇದೆ ಅಂದು. ಎಲ್ಲಿತ್ತೆ ಅವಾಗ? ಅಲ್ಲ ಬೈದೆ ಎರಡು ಸಲ. ಫ್ಯಾಮಿಲಿ ಫ್ಯಾಮಿಲಿ ತೊಟ್ಟುಗು ಬೈದು ನಾನು. ಎರಡು ಮೂರು ಸಲ ಬೈದೆ. ಆಂಡಲ ನಿಕ್ ಗೊತ್ತುಜಿ ಸಲ. ಹೆಂಗ್ ರೂಟ್ ಹೆಂಗ್ ಎಲ್ಲಿ ಇತ್ತೇನೆ? ಗೈಸ್, ಭತ್ತ ತಿಕ್ಕಿಂಡು, ಆಲ್ ತಿಕ್ಕಿಂಡು ಫೈನಲಿ. ತೂದಾಂಡ ಒಂಜಿ ಲೊಕೇಶನ್ಗೆ ಪೋಲಿ. ಆಂಡ ಈ ಫ್ರೆಂಡ್ಸ್ ಪನ್ನ ಸಾದಿ ಪಂಡದು ಒರೆ ಒಡೆಗ್ಲ ಪೋರ ಬನ್ನಿ. ಹಾಲು ಒಲ್ಲ ಎಂಕ್ಲು ಆ ಸೈಡ್ ದನ್ನ ಪೋದಿತ್ತ. ಪುಗ್ಗೆ ಪೆಟ್ಟಿಗೆ ಬ್ರೈಡ್ ನೋಟ್ ಫೋಟೋ ದೆತ್ತೊಂದಿತ್ತೆರ್. ಅಂಚ ಎಂಕ್ಲು ಒಂಜಿ ರಪ್ಪ ಉಂತ್ಯ ಫೋಟೋಗು. ಫೋಟೋ ಗುಂತುಗ ವನಸ್ ಮನ್ಪಗ ಪೋಪುನ ಆತೆ. ಯಾನ ಸ್ವಾತಿ ಲಾತ ಇಟ್ಟೆ ಮಂಡೇಡು ತೆಂಚೂರು ಬತ್ತದ ರೆಡಿ ಆತ. ರೆಡಿ ಆದ ಪಾತಿರ ಒಂದಿಲ್ಲ. ಬ್ರೈಡನ ತೋಜೋಡತ, ಬ್ರೈಡ್ ತೋಜದ ಜಾನ, ಬ್ರೈಡ್ ತೋಜದ ನಿಚ್ಚಿ ಅಂದಂದು. ಇಂಬೇರ ನಮ್ಮನ ಗ್ರೂಮು, ಅಚ್ಚನ ಹಸ್ಬೆಂಡ್. ಒಲ್ಲಲ್ಲ ಬಿಡಿದೀವಲ್ಲ. ಇಂಬೇರಮ್ಮ. ಸೇ ಹಾಯ್ ಅಚ್ಚು. ಮದ್ಮೇಣದ ವಿಡಿಯೋ. ತಗೊಂಡು ಒಟ್ಟುಗೊಂದಲೆ ಒಟ್ಟುಗೊಂದಲೆ. ಜೋಡಿ ತುಲೆ ಗೈಸ್. ಮಾತೇನಲ್ಲೊಂದು ಬ್ಲೆಸ್ಸಿಂಗ್ ಇಪ್ಪಾಡು, ಮಾತೇನಲ್ಲೊಂದು ಬ್ಲೆಸ್ಸಿಂಗ್ ಇಪ್ಪಾಡು. ನಿಕ್ಲೊಂದು ಒಪಿನಿಯನ್ ಪಲ್ನೆ ಆಫ್ಟರ್ ಮ್ಯಾರೇಜ್. ಒಪಿನಿಯನ್ ಮ್ಯಾರೇಜ್ ಆಯ್ನ. ಒಂಜಿ ಇತ್ತಂಟ ಒಂಜಿ ಬ್ಯಾಚುಲರ್ ಆದಿತ್ತಾರೆ, ಇತ್ತೊಂಜಿ ಮ್ಯಾರೇಜ್ ಆದು. ಖುಷಿ ಹೊರ್ಗೆ ಇತ್ತು. ಹಾ, ನನ್ನ ರಡ್ಡು. ಡ್ರೆಸ್ ಅರ್ತಾರೆ. ಆ ತೂಲ ಅಕ್ಷತ, ಅಕ್ಷತ ತೂಲ. ಅಡಿಗೆ ಅಂದ್ರೆ ಜನ. ತೂಲ ಅಕ್ಷತ, ನಿನ್ನ ಫ್ಯೂಚರ್ ಕನಸು. ಅಂದಂದು ಆಲೆ ಮಲ್ಪ ಹೊಲ್ತುಲಿ. ಎಂಗ್ಲ ಬ್ರೈಡ್, ಎಂಗ್ಲ ಎಂಗ್ಲ ಬ್ಯಾಚ್ಡ್ ಸೆಕೆಂಡ್ ಬ್ರೈಡ್. ಎರಡು ಮೋಲು ಮೇ 24 ಮೋಲ ಮ್ಯಾರೇಜ್. ಲೈನ್ ಕ್ಲಿಯರ್ ಶ್ರದ್ಧಾಗ್ಲ ಉಂಟು. ಶ್ರದ್ಧನ ಅಕ್ಕಗ ಅವಳ. ಪೊಣ್ಣು ಅಣ್ಣನ ಸ್ಟೇಜಿಗ್ಲ ಪೋದು ಕೊಲ್ಲಾಯರು, ನನ್ನ ಗಿಫ್ಟ್ ಮಾತ ಕೊರ್ರಾಗ. ಅಂಚ ಎಂಕ್ಲ ಫಸ್ಟ್ ಪೋದು ಉಂತ್ಯ. ಫಸ್ಟ್ ಸುರು ಒಂಜಿ ಗಿಫ್ಟ್ ಮಾತ ಕೊರ್ದು ಒಂಜಿ ಫೋಟೋ ಗುಂತುಗ. ನಿಜ ನೇಪಲ್ ಲಾಸ್ಟ್ ಗುಂತುನ. ಅಂಚ ಈ ಸಲ ಒಂಜಿ ಫಸ್ಟ್ ಗುಂತಿನ ಎಂಕ್ಲು. ಅಕ್ಲು ಕೇಂಡೇರು, ನಿಕ್ಲದ ಫಸ್ಟಿಗೆ ಸುರುಕ್ಕೆ ಕೊರ್ದು ಪೋಪುನಕ್ಲ ಅಂದು. ಉಂತೊಡು ಉಂತೊಡು ಬಯ್ಯ ಮುಟ್ಟು ಉಂತೊಡು ಉಂದು. ಆ ಉಂತು ಉಂತುವ ಪಂಡದು ರಪ್ಪ ರಪ್ಪ ಪೋದು ಫೋಟೋಗೆ ಮಾತ ಪೋಸ್ ಕೊರಿಯ. ಅಲ್ಪರ್ದು ಸೀದಾ ವನಸ್ಗೆ ಪೋಡು ಎಂಕ್ಲ ಪ್ಲ್ಯಾನ್ ಆದಿತ್ತನು. ಬೇಗ ಬೇಗ ಮಲ್ತು ಮುಗಿಪೊಡಿ ಈ ಸಲ. ಅಂಚ ಬೇಗ ಬೇಗ ಫಸ್ಟ್ ಪೋತು ಉಂತುದು, ಬೊಕ ವಿಶ್ ಮಲ್ತುದು ಅಕ್ಲೆಗ್ ಸೀದಾ ವನಸ್ಗೆ ಪೋಯ ಎಂಕ್ಲ. ರಪ್ಪ ರಪ್ಪ ಫಸ್ಟ್ ಪೋದು ಲೈನ್ ಉಂತ್ಯ ಫೋಟೋ ದೆಪ್ಪರ. ಸೀದಾ ಉನಸು ಪೋನುಲ್ಲ. ಅಗ್ಲು ಬಯ್ಯ ಮುಟ್ಟು ಉಂತಲೆ ಉಂತಲೆ ಪನ್ನೊಂದಿಲ್ಲ. ಎಂಕ್ಲು ಸೀದಾ ವನಸ್ಗೆ. ಕೈ ತೆಗಿ. ಕೈ ದೆಕ್ಕೊಂದಿಲ್ಲ, ಕೈ ದೆಕ್ಕೊಂದಿಲ್ಲ. ಕೈ ದೆಕ್ಕೊಂದಲ್ಲ ಬಲ್ಲೆಯ. ಸ್ಟೇಜ್ಡ್ ಫಸ್ಟಿಗೆ ಪೋದು ಫೋಟೋ ಗುಂತ್ಯ. ಅಂಚನೆ ಮನಸ್ಸುಗ್ಲ ಫಸ್ಟಿಗೆ ಬರೋಡು ನೆನೆದಿತ್ತ. ಆಂಡ ಎಂಕ್ಲೆ ತುಂಬ ವಾ ಗ್ಯಾಪಡ್ ಆತ ಜನ ಪೋದು ಲೈನ್ ಎಂದು ಗೊತ್ತಿಜ್ಜಾನೆ. ಫೈನಲಿ ವನಸ್ ಮಾತ ಗೆತ್ತೊಂಡ. ಭಾರಿ ಶೋಕಿತ್ತು ವನಸ್. ಆ್ಯಕ್ಚುಲಿ ಒಂದು ಒಂಜಿ ದಾದಂದ ಹೆಂಗೆ ಗೊತ್ತಿಲ್ಲ ಐಟಮ್. ಆ ಬೇರೆಗಳ ಐಟಮ್ ಪುದರ್ ಗೊತ್ತಿತ್ತು, ನಿಂಗೆ ಒಂಜಿ ಕಮೆಂಟ್ ಮನ್ಪುಲೆ. ಅವ ಬೇರೆಗ್ಲ ಗೊತ್ತಿಜ್ಜಂಡ ಅಲ್ಪ. ಅವು ಚಪಾತಿಲತ್ತು ರೋಟಿಲತ್ತು ದಾದಂದು ಗೊತ್ತಿಜ್ಜಿ. ಐಸ್ ಕ್ರೀಮ್ಲ ತಿಂದಾಂಡು, ವನಸ್ಪುರ ಆಂಡ್. ಐಟೊಂದು ಎಣ್ಣ ಸಾಕಾಂಡು. ಆಂಡ್ ಗೈಸ್, ಎಂಗ್ಲಿ ಪೋಂದಿಲ್ಲ ರಿಟರ್ನ್. ರಪ್ಪ ರಪ್ಪ ಒಂಜಿ ಪೋಸ್ ಕೊರ್ದು ಪಿದಾಡಿಯ. ನನ್ನ ಮುಲ್ಪರ್ದು ಪೋಪುನ ಇಪ್ಪುನ ಐಸ್ ಕ್ರೀಮ್ ಪೂರ ಐತೆ ಬಸ್ ಕಕ್ಕು ನಿಂಗ್ಲೆಗ್. ಅಂಚೊಂಡು ರೋಡು. ಬನ್ನಾಗ ಪೂರ ಬಾಡದಿತ್ತು ಮೋನೆ. ಇತ್ತೊಂಜಿ ಉನಸ್ಸಾದೊಂಜಿ ಸರಿಯಾದ ಮನಸ್ಸಾದೊಂಚೂರು ಮೋನೆ ಚೂರು ಇನ್ಯಾ ಬತ್ತಿನ ಗ್ಲೋ ಬತ್ತು ನಿಂಗ್ಲೆಗ್, ಎನರ್ಜಿ ಬತ್ತನೆ. ಕಪ್ಪು ಕಪ್ಪಾತೆ. ಎಡ್ಡೆತ್ತನು ಮನಸ್ಸು ಎಡ್ಡೆತ್ತನು. ಹ್ಞೂ, ವೆಜ್. ಎಸ್, ವೆಜ್ ಜನ ಶೋಕಿತ್ತು ಬಸ್. ಚೇಚಿ ಚೇಚಿ. ಮಾರ್ವಾಡಿ ಮಾರ್ವಾಡಿ. Thanks madam. ಮದ್ಮೆ ಟೋಟಲ್ ಎಂಕ್ಲೆ ಕರಿಮಣಿ. ಬಸ್ ಕಾತೊಂದಿಲ್ಲ ಗೈಸ್. ಬಸ್ ನನ್ನ ಏತ್ ಗಂಟೆಗೆ ಬರ್ಪುಂಡು ಅಂದ್ರೆ ಎಂಕ್ಲೆ ಗೊತ್ತಿತ್ತು. ಕಾಡು ಬಸ್ಸಿಗೆ ಕಾತೊಂದುಲ್ಲ, ಬರೋಂದಿಜ್ಜಿ ಬಸ್. ಮುಕ್ಳೊಂಜಿ ರಿಕ್ಷಾಗ್ ಪೋಲೆ ಮಣ್ಣ ಮೊಲೆ ಗೊತ್ತು ಡಿಪ್ರೆಷನ್ ಅಲ್ಲಿಗೆ ನಡಪೇರ ಅಪ್ಪಜಿಗೆ. ಅಲ್ಲಿ ಎರಡು ಜನ ಪೋಂದುಲ್ಲೇರು. ನನ್ನ ಜೋರು ಪಾತ್ರ ಮಾತೆಲ್ಲ ನಾನು ತೂವೇನು. ಕಾತು ಕಾತು ಬಸ್ ಕಾತು ಕಾತು ರಿಕ್ಷಾ ಬರೋದಿಲ್ಲ. ದೂರ ಮಟ್ಟ ರಿಕ್ಷಾ ಕಾವು ಜಂಕ್ಷನ್, ಕಾವು ಜಂಕ್ಷನ್ಗೆ ಗೊತ್ತು. ಮಲ್ಲ ಕುಲೊಂದೆ ಸೀಟ್ ಜಾಗಿತ್ತು. ಬಸ್ ಕಾತು ಕಾತು ಬಚ್ಚಿ ನಿಂಗ್ಲೆ ರಿಕ್ಷಾ ಹೋಗ್ನ ಅಲ್ಪ ಬಣ್ಣ ಬೇತೆ ರೂಟ್ ಉಂಟಲ್ಲ. ಬಸ್ ಬರ್ಪುನಿಗೆ ನಾನು ಸಡೆ ಹೋದ ನನ್ನ ಬಸ್ ಅಲ್ಪ ಪಿಕ್ ಮಾಡ್ಬೋದು. ಬುಕ್ಕ ಮೇಲ್ ಸ್ಯಾರಿ ಗ್ರೀನ್ ಪಿಕಾಕ್. ಪಿರ ಬಸ್ ಕಾತೊಂದಲ್ಲ guys. Pink. Rickshaw ಜತ್ತ ಅಲ್ಲ ಕಾತೊಂದಿತ್ತ ಇದು ಪಿರ ಮೂರು ಕಾತೊಂದಲ್ಲ. ಆಲೆಗ ಆಲೆ ಆಲೆ ನಂಬುದು ಬತ್ತ ನಿಂಗೆ. ಅಲ್ಲದ ಪಕ್ಕಡೆ ಕಾತೊಂದಿತ್ತ. ಫೈನಲಿ ಗೈಸ್, ಬಸ್ ಬರ್ತಾನೆ. ನನ್ನ ಮುಲ್ತುರ್ದು ಅಲ್ಲಿ ಫ್ರಂಟ್ ಆಗಿದ್ದಾರೆ. ಬಸ್ ಬರ್ತಾನೆ ಹೋಗಿಲ್ಲ. ಮುಲ್ತುರ್ದು ಒಂದು ಜಸ್ಟ್ ಪುತ್ತೂರು ಮುಟ್ಟ ಮಾತ್ರ ಬಸ್. ನನ್ನ ಪುತ್ತೂರು ಪೊತ್ತಿರಂಜಿ ಅನ್ನ ಕುಡ್ಲ ಬಸ್ ಬೇಕು. ಇನ್ನೊಂದು ಮುಗೀತು. ನನ್ನ ಮೇತ್ತ ರಡ್ಡು ಸಂಡೆ ಮುಗಿಂಡ. ಹಾಯ್ ಸೇಯೋ ಟಾಟಾ. ಬರ ಬಸ್ ಬರ್ತಲ್ಲ, ಬಸ್ ಸ್ಟ್ಯಾಂಡ್ ಬರ್ತದೆ. ಎಂತ ಮೌಲಿಲ್ಲ ಪೋಪಾರ ನಾನು ಕುಡ್ಲ ಪೋಡು. ಬಸ್ ಇಜ್ಜಿ, ಬಸ್ ಇಜ್ಜಿ. ಏ ಇತ್ತೆ ಮಲ್ಪ ಬಾಯ್. ഞാൻ മാംഗ്ലൂർ റീച്ച് ആയ ಕಲ್ಪಾಗಿ ಸೀದಾ ಪಿ ಜಿಗೆ ಪೋಯೆ ಬಸ್ ಜೊತೆಗೆ. ಹಾಯ್ ಗೈಸ್, ಫೈನಲಿ ಬತ್ತೆ, ಪಿ ಜಿಗೆ ಬತ್ತೆ. ಅಲ್ಲಿ ಜಯಪದದ ಲೆಕ್ಕ ಫ್ರೆಶ್ ಆತು, ಫ್ರೆಶ್ ಮಾಡ್ತು ಹಾಗೆ ಎಲ್ಲ ಚೆನ್ನಾಗಿ ಫ್ರೆಶ್ ಆಗಿ ಫ್ರೆಶ್ ಮಾಡ್ಕೊಂಡು ಓಕೆ. ನೆಕ್ಸ್ಟ್ ಬ್ಲಾಗ್ ತಿಕ್ಕುವೆ. Thanks for watching. ನನ್ನ ಯೂಟ್ಯೂಬ್ ಚಾನಲ್ ಸಬ್ಸ್ಕ್ರೈಬ್ ಮಾಡಲಿ. ಶ್ರುತಿ ಅಚ್ಚ ಚಾನಲ್ ಸಬ್ಸ್ಕ್ರೈಬ್ ಮಾಡಲಿ, ಕಮೆಂಟ್ ಮಾಡಲಿ, ಶೇರ್ ಮಾಡಲಿ. ಬಾಯ್.